ಶಶಿ ಉದಿಸಿ ಬಂದಂತೆ ರಸಿಕನಲ್ಲದವನ ಬರಿ ಮಾತು ಕಿವಿಯೊಳು ಕೂರ್ದಸಿಯು ಬಡಿದಂತೆ ಸರ್ವಜ್ಞ ಅಂಚ ಆಯ್ ಎನ್ನುವೆ ಯಾಕೆಲ್ಲ ಕೇನೋಡು ಸ್ವಾಮೀಜಿಡ ಗಾಳಿ ಜಿಲ್ಲೆ ಓಡೆ ಪಪ್ಪರದ ಮನದ ನೆಚ್ಚಿನ ಬೇದೆ ಸ್ವಾಮೀಜಿ ಮನದಿಂದ ಕಾಣದ ನಡಕೆಗೆ ಪೋಂದುಲ್ಲೇರು ಆ ವಾಚಾಳಿ ತಿಕ್ಕುವೆ ಕೇನುವೆ ದೂರ ಪೋಪಿನಿ ಸ್ವಾಮೀಜಿ ಎಂದು ಅಪಗಾರ ಪನ್ಪೆರು ಕಾರ್ ಪೋಪಿ ನಡೆಗಂದು நடப்புனா கார் போப்பி நடக்குது ஆய் என்னது இனில ಗಾಳಿಯೇ ಬಂದ್ಪೆರಂದು ಆಗಿದಾದ ಪ್ರಶ್ನೆ ಕೇಂದ್ರಲ್ಲ ಆಯ್ಜಿ ಆನಿಲ ಬತ್ತೆ ಸ್ವಾಮೀಜಿಗೂ ಒಂಜಿ ವೇಳೆ ಕಾರೇ ಇತ್ತು ಜಿಂಡ ಅರೆಗೆ ನಡಪರನೆ ಆದಿತ್ತು ಜಿಂಡ ಪುಟ್ಟನಗನೆ ಕಾರ್ ದಂತೆ ಪುಟ್ಟನಗಲು ಎಂದೋ ಜನ ಉಳ್ಳೇ ಅಂಚ ಕಾರೇ ಇತ್ತು ಜಿಂಡ ಓಡೆ ಹೋಗುವೆ ಎಲ್ಲ ಕೇನೋಡು ಪನ್ಪೆ ಆನಿಲ ಚೆಪ್ಪೆ ಮನದನಿ ಎನ್ನುವೆ ಕೇನೊಡದು ಮನದನ್ನ ಸ್ವಾಮೀಜಿ ಪೋಪೆರು ಅಂಚಿನ ಆ ಕಾಣದ ಪೊರ್ತುಡು ಆ ವಾಚಾಳಿ ಆಟ ನಿಂತಿಗೆ ಏನೊಂದಿಲ್ಲ ಸ್ವಾಮೀಜಿ ದೂರ ಬಿದ್ದಾಡಿ ಅರಂದು ಅಪಗಾರ ಪನ್ಪೆರು ಮನಸ್ಸು ಪೋಪಿ ನಡೆಗಂದು ಗಾಳಿ ಪೋಪಿ ನಡೆಲ್ಲ ಪಂಡಿಚೇರು ಕಾರ್ ಪೋಪಿ ನಡೆಗಲಂದು ಪಂಡಿಚೇರು ಮನಸ್ಸು ಪೋಪಿ ನಡೆಗಂದು ಪಂಡೇರು ಇಲ್ಲಡೆ ಬರ್ತದ ಯೋಚನೆ ಮಲ್ಪೆ ಮನದನಿಗೆ ಪ್ರಶ್ನೆ ಹೆಚ್ಚಿಗೆ ದಾಯೆ ನಿಕುಲ್ಪನೋಡು ದಾಯಗಾದಿಪ್ಪು ಅಪಗಾಯದ ಪ್ರಶ್ನೆ ಮೂಡಿಸಿ ದಾಯಪಟ್ಟ ಇಲ್ಲೇ ಒಂಜಿ ಘಟನೆ ಆದಿಪ್ಪು ಕಾಲ್ಪನಿಕಲ ಆದಿಪ್ಪು ಆ ಎನ್ನುವೆ ಮನಸ್ಸಿಚ್ಛಾಂದಿನ ಒಂಜಿ ಜೀವ ಉಂಡ ದೇವಿಯರು ಸೃಷ್ಟಿ ಮಾಡಿನ ಒಂಜಿ ಸಕಲ ಚರಾಚರಗಳು ಒಂದು ಪನ್ಪೇರು ಪ್ರತಿಯೊಂಜಿ ಒಂಜಿ ಗಮ್ಯಸ್ಥಾನಕ್ಕೆ ಹೋಗೋಣ ಅಂಚಪ್ಪನಗ ಆತ್ಮೀಯ ಜೀವಿಗಳು ಒಂದು ಮನಸ್ಸದಂತೆ ಕೆಲಸ ಮಾಡ್ತಾರೆ ಅವ ಅಂಚೆನೆ ಮಾಮಲ್ಲ ಜನ್ಮ ಬಂದರೆ ನರಮಾನಿಗೆ ಮನಸ್ಸದಂತೆ ಒಂದು ಜನ್ಮ ಒಪ್ಪುವ ಮನಸ್ಸು ಖಂಡಿತ ಉಂಟು ಮನಸ್ಸಿಟ್ಟುಂಡ ಎಂಚಿನ ಕೆಲಸ ಮಲ್ಪೊಲಿ ಪನ್ಪಿನಕ್ಕೆ ಬಜ್ಪೆ ಯುವ ವಾಹಿನಿ ಸಂಘಟನೆ ಸಾಕ್ಷಿ ಪನ್ಪಿನಕ್ಕೆ ಯಾನಿ ಒಂಜನಿಗೆ ಉದಾಹರಣೆ ದಾಯಪಂಡ ಒಂಜಿ ಮನಸ್ಸಿಟ್ಟುಂಡ ಏತ್ ಕೆಲಸ ಮಲ್ಪೊಲಿ ಪಡೆದು ಯಾನ್ ಎನ್ನು ಅಕಲ್ಲ ಒಂದು ವರದಿನಕ್ಕೆ ಏನಕ್ಕೆ ಮುಗುಲು ಇಂದು ಮತ್ತೆ ಏರ್ಪ ಮಲ್ದಿರುವುದು ದಾಯಪಂಡ ಮಾತೆ ಲಕಲಕಲ ಒಂಜಿ ಬೇರೆ ಎಡುಪುವೆ ಇಂದು ಮತ್ತೆ ಮೇಡಮ್ ಒಂದು ಪಂಚಾಮೃತ ಸಂಚಿಕೆದ ಓದಿಯರೇಟು ಐತ ಪಿರವಳು ಏತ್ ಬೇರೆ ಉಂಟು ಏತ ಬೇರೆ ಉಂಟು ಒಂಜಿ ಸ್ಮರಣಿಕೆ ಮಲ್ಪೊಡ ಅಂಡ ಐತ ಪಿರವಳು ಒಂಜಿ ಜಾಹೀರಾತು ಜನ ಒಟ್ಟು ಮಲ್ಪೊಡ ಏತು ನಮ್ಮ ತಗ್ಗೋಡಾಪುನು ಬಗ್ಗೋಡಾಪುನು ನಮ್ಮ ಒಂಜಿ ಕೆಲಸ ದಾಯ ಪಂಡ ನಮ್ಮ ಒಂದು ಕೆಲಸ ನಮ್ಮ ಇಲ್ಲ ಕತ್ತು ಹೋಪಿನಿ ನಮ್ಮ ಇಲ್ಲದ ಗೋಡೆ ಬಾಗಿಲಿಗೆ ನಮ್ಮ ಇಲ್ಲದ ಕಡ್ಡಿ ಬಾಗಿಲು ಕಟ್ಟರತ್ತ ನಮ್ಮ ಮಲ್ಪು ನಮ್ಮ ಸಮಾಜ ಕಟ್ಟು ನಗಲು ನಮ್ಮ ನಾರಾಯಣ ಗುರು ಪಂತಿರಿ ಸಮಾಜದ ಬದುಕಲ ಒಂದೇ ದೇವರು ಒಂದೇ ಜಾತಿ ಒಂದೇ ಮತ ಇನಿ ಬಾರಿ ಪೌರದ ದಿನ ವಿವೇಕಾನಂದರನ್ನ ಪುಟ್ಟ ಪರ್ವದ ದಿನ ಇಲ್ಲಿ ಆರಲ ಯುವಕಿಯರಿಗೆ ಬಂದೆ ಅಂಚೆನೆ ಜವನರೇನು ಉಕ್ಕಿನ ಮಾಂಸ ಕಂಡ ಕಬ್ಬಿಣದ ಮಾಂಸ ಕಂಡ ಉಕ್ಕಿನ ನರಮಂಡಲ ವಿದ್ಯುತ್ತಿನ ಇಚ್ಛಾಶಕ್ತಿಯನ್ನು ಬೆಳೆಸಿಕೊಳ್ಳಿ ಯುವಕರೇ ಎಚ್ಚರಗೊಳ್ಳಿ ಗುರಿ ಮುಟ್ಟುವ ತನಕ ವಿಶ್ರಮಿಸದಿರಿ ಪಡೆದು ಅವೇ ತತ್ವನು ಮಂತಿನಾರ ನಮಕ್ ನಾರಾಯಣ ಗುರುಗಳು ಇನ್ನು ಯಾನು ಇನ್ನು ಕಾಡ ಕೇಳಿರುವುದು ಇಂಕ ಬಜ್ಪೆಗೆ ಬರ್ರೆ ಉಂಡು ಯುವವಾಹಿನಿ ಘಟನೆ ನಮ್ಮ ಇನಿ ಮಾತ ಯುವವಾಹಿನಿ ಸಂಘಟನೆ ದಕ್ಕಲು ಭಜನೆ ಸ್ಪರ್ಧೆ ಮಾಡ್ಕೊಂಡು ಭಾರಿ ಒಂಜಿ ಎಟ್ಟೆತ್ತಿನ ಒಂಜಿ ಅವು ಕೆಲಸ ದಯಪಂಡ ದೇವರಿಗೆ ಹೋಪಿನ ಪುಟ್ಟ ಸಾಧಿ ಪಂಡ ಭಜನೆಗೆ ಒಂಜಿ ಕಾಲುಡು ಕೃತಯಿ ಕೊಟ್ಟು ಜಪ ಧ್ಯಾನ ಮಲ್ತುಂಡ ದೇವರಿಗೆ ಮುಟ್ಟ ಬರ್ ಪೋಲಿಗೆ ಧ್ಯಾನ ಮಲ್ತದು ಕೃತಯಿ ಕೊಟ್ಟು ತ್ರೇತಾಯಿ ಕೊಟ್ಟು ಹೋಮ ಯಾಗ ಯಜ್ಞ ಮಲ್ತುಂಡ ದೇವರಿಗೆ ಮುಟ್ಟ ಪೋಲಿಗೆ ದೇವರನ್ನ ಕೈತಲ್ಲಿ ಪೋಲಿಗೆ ಬಂದು ಒಂಜಿ ನಂಬಿಕೆ ದಯಪಂಡ ಅಪಗ ಕಾಡ್ಲು ಬಂದು ತಪಸ್ ಮಾಡ್ಕೊಂಡ ಜನ ಇದ್ದಜಿ ಐದು ಪಕ್ಕ ಈ ದ್ವಾಪರ ಯುಗಕ್ಕೆ ಬಂದಾಗ ಪೂಜೆ ಪುನಸ್ಕಾರ ಶುರುವಾಡು ಪೂಜೆ ಮತ್ತದ ದೇವರನ್ನು ಮುಟ್ಟ ಬರ್ಬೋದು ಕಲಿಗೊಂಡು ಒಂದು ಮಾತನಾಡುತ್ತೆ ದೇವರಿಗೆ ಅಂಚಾದ ಪುರಗ ಕಲಿಗೊಂಡು ನಮಗ ದೇವರನ್ನ ಕೈತಲು ಬರ ಪುನಃ ಒಂಜೇ ಒಂಜಿ ಸಾಧಿ ಪಂಡ ಭಜನೆ ದಾಸನ ಚರಣಗಳ ಮಾತ ಒಪ್ಕೊಂಡು ಮಂಚ ಬಾರದು ಮಡದಿ ಬಾರದು ಕಂಚು ಕನ್ನಡಿ ಬಾರದು ಸಂಚಿತಾರ್ಥದ ದ್ರವ್ಯ ಬಾರದು ಮುಂಚೆ ಮಾಡಿರಿ ಧರ್ಮವಾದ ಬಾರಿ ಪೊರಡು ಬರ್ಪೇರು ನಮ್ಮ ಸೈನಗ ದಾಲ ಬರ್ಪುಜಿ ಕಂಚು ಕನ್ನಡಿ ಬರ್ಪುಜಿ ಮಂಚ ಬರ್ಪುಜಿ ಮಡದಿ ಬರ್ಪುಜಲು ಅಂಚಾದು ಸೈಯೊಳು ತುಂಬ ಒಂಜಿ ಜಾತಿ ಎಡ್ಡೆ ಕೆಲಸ ಮಲ್ಪೋದು ಆ ಎಡ್ಡೆ ಕೆಲಸ ಮಲ್ಪರೆ ಒಟ್ಟು ಸೇರಿದ ನಂಚಿನ ಈ ಒಂಜಿ ಯುವವಾಹಿನಿ ಸಂಘಟನೆ ಸಮಾಜ ಒಂದು ಮಾತ್ರ ನಮ್ಮ ಮಲ್ಪು ನಂಚಿನ ಒಂಜಿ ಸೇವೆ ಭಜನೆ ಮಲ್ಪುನಗಲ ಅಂಚನೆ ನಮ್ಮ ಈ ಒಟ್ಟಾದು ನಾಮಸ್ಮರಣೆ ಮಲ್ಪುವ ಕುಲ್ದು ಪನ್ಪಿನ ಹೇಳ್ತಲ್ಲ ಉಂದುದು ಪನೊಡಿಗೆ ಉಂದುದು ಪನ್ನಂಡಲ ನಲಿತು ಪನೊಡಿಗೆ ಅಂಚಾದು ಕುಣಿತ ಭಜನದ ಒಂಜಿ 10 ವರ್ಷದ ಪಿರ ಇತ್ತು ಜಿಂದು ಕುಣಿತ ಅಂಚನೆ ಈ ಒಂಜಿ ಲೇಸದು ಏನನು ಬಾಮಿದು ಬಾರಿ ಪೊರ್ಲುಡು ಅರ್ನ ಜವಾಬ್ದಾರಿ ಹೊರ ಇನ್ವಿಟೇಷನ್ ಕಡಪುಡ್ದೇರು ಬೊಕ್ಕ ಕುಡರ ಮುಟ್ಟುದು ನಾನು ಕೇಳಿರು ಬೊಕ್ಕ ನಡ್ದಿ ನಡ್ದು ಬರ ನೆನೆಪು ಮಾಡ್ತೇರು ಮರಡಿ ಬರ್ತಿನ ಬಗ ಬಂಡೇರು ಕೂಡ ಇಲ್ಲಿ ಕಾಣವರ ನೆನೆಪುಂಡಂತೀರಿ ಅಂತ ಬಂಡೇರು ಕೂಡ ವಾಟ್ಸಪ್ ಓಪನ್
ಯಾರು ಅರೆಗೆ ಪಂಪಿನ ದಯಪಂಡ ಯಾರು ಹೊರತಿ ಆಗ್ತದೆ ಲಂಚನೆ ಮಾತಾಡಿಗಳ ಮಲ್ತಿಪ್ಪು ಆತ ಜವಾಬ್ದಾರಿ ಉಂಟು ಒಂಜಿ ಒಂಜಿ ಗುರ್ಕಾರಮೆ ಪಂಡ ಒಂಜಿ ಸಂಘಟನೆದ ಗುರ್ಕಾರಮೆ ಪಂಡ ಆತ ಜವಾಬ್ದಾರಿ ಉಂಟು ನಮ್ಮ ಏತು ಎಟ್ಟೆ ಮಕ್ಕಳು ಕೊಡಲ ತಪ್ಪು ನಾಡು ನಮ್ಮನ್ನು ಉಪ್ಪುವೇರೆ ಅವು ನಮ್ಮನ್ನು ಮಿತ್ತದಿ ತುಂಬುವಾರೆ ಪೂಜಿ ಅವೇನು ಪೂರ ಬರಿಕದ ಇದು ನಮ್ಮನ್ನು ಏನ ಮಕ್ಕಳ ನಮ್ಮ ಏತು ಎಟ್ಟೆ ಮಕ್ಕಳ ತಪ್ಪು ನಾಡು ನಮ್ಮನ್ನು ಉಪ್ಪುವೇರು ಅಂಡ ಅವತ್ತು ಮುಖ್ಯ ಆರು ಒಂಜಿ ಪಣ್ಣು ಕೊಂಚವಾದ ಈ ಒಂಜಿ ಸಂಘಟನೆ ಈಗ ಮಾತ ಲೇಸಲಿನ ಕಾರ್ಯಕ್ರಮದಲ್ಲಿ ಅಂಚೆನೆ ಕೆಲವು ಮತ್ತ ಇನಾಮಲೇನು ಪೂರ ಮತ್ತೊಂದು ಬೈದಿನ ಸಂಘಟನೆಯನ್ನು ಮುಂದುವರಿಸಿ ಅರೆಗ್ಲ ಯಾರೊಂಜಿ ಕುಡೋರ 10 ಮಿಲಿಯನ್ ಜೋಡಿ ಸಾಧನೆ ಬಂದು ಎಂಕಾತ ಬೇರೆ ಅರೆ ಸ್ವಲ್ಪ ಸಂದವತ್ತು ಏನಾನು ಈ ಒಂದು ಲೆಕ್ಕದ ಹೆಂಗೆ ಪಾತ್ರೆ ಅವಕಾಶ ಮತ್ತು ಬರಿನ ಮಾತ ಈ ಒಂದು ಸಂಘಟನೆದ ಸದಸ್ಯರಿಗೆ ಯಾರು ಕುಡೋರ ತರತಂಗಾದು ಎನ್ನ ಪಾತ್ರೆ ಮುಗಿತಂದ್ರೆ ಸ್ವಲ್ಪ